ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಕಿಚು ಕುಕ್ಸ್. ಎಂಚೊಲ್ಲದು ಮಾತಾಡಲ್ಲ ಯಾನೇನು ಔಟ್ಡೋರ್ ರೆಸಿಪಿ ಮನ್ಪಡೊಂದಿಲ್ಲ. ಹೆಂಗೆ ಮಸ್ತ್ ಇಂಟ್ರೆಸ್ಟ್ ಔಟ್ಡೋರ್ ರೆಸಿಪಿ ಮನ್ಪೇರೆ. ಆ್ಯಂಡ್ ಹಿಂಗೆ ಹೆಲ್ತ್ ಪ್ರಾಬ್ಲಮ್ ಉಂಡು. ಡಾಕ್ಟ್ರ್ ಒಂದು ತಿಂಗಳು ರೆಸ್ಟ್ ತೊಂದರೆ ಪಂತಾರೆ, ಬ್ಯಾಕ್ ಪೇನ್ ಅಂಚದು ಇನಿ ಮಂತೊಂದಿಲ್ಲ ತೂಲೆ ಎಂಚಿನ ಮನ್ಪೆ ಅಂದೆ. ಇತ್ತೆ ನಾನು 1/2 kg ಚಿಕನ್ ತೆತ್ತೊಂದೆ. ಚಿಕನ್ ಗ್ರೇವಿ ಮನ್ಪಡೊಂದಿಲ್ಲ. ಇತ್ತೆ ಒಂದು ತಾರೆದ ಪೇರು ಬೊಕ್ಕ ಕೊಕೊನಟ್ ಆಯಿಲ್ ತೆತ್ತೊಂದೆ, ಅರಶಿನ ತೆತ್ತೊಂದೆ, ಬೊಕ್ಕ 2 ಈರುಳ್ಳಿ ಚಾಪ್ ಮಂದಿತ್ತೆ, ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ 1 ಸ್ಪೂನ್, ಬೊಕ್ಕ ಜೀರಿಗೆ ಪೌಡರ್ 1 ಸ್ಪೂನ್, ಕೊತ್ತಂಬರಿ ಬೀಜದ ಪೌಡರ್ 2 ಸ್ಪೂನ್, ಬೊಕ್ಕ ಚಿಲ್ಲಿ ಪೌಡರ್ 2 ಸ್ಪೂನ್, ಬೊಕ್ಕ ಪೆಪ್ಪರ್ ಪೌಡರ್ 1 ಸ್ಪೂನ್, ಬೊಕ್ಕ ಟೊಮ್ಯಾಟೊ 2 ತೆತ್ತೊಂದೆ, ಬೊಕ್ಕ ಗರಂ ಮಸಾಲ 1 ಸ್ಪೂನ್, ಬೊಕ್ಕ ರುಚಿಗೆ ಎತ್ತಬೋಡು ಆತ ಉಪ್ಪು. ಈತೆ ಇಂಗ್ರೀಡಿಯೆಂಟ್ಸ್ ನಾನು ಸ್ಟಾರ್ಟ್ ಮಾಡ್ಪೆ. ಒತ್ತ ಒಂದಲ್ಲಿದ್ದೆ ಇತ್ತೆ ಬಿಸಲದಿ ಒಂದುಳ್ಳೆ, ಇತ್ತೆ 1 ಸ್ಪೂನ್ ಕೊಕೊನಟ್ ಆಯಿಲ್ ಪಾಡುವೆ, ತುಲೆ ಕನಕದ ಲಾಸ್ಟ್ ಬೈದಿಲ್ ಪುಗೆ ಇತ್ತೆ ಎಣ್ಣೆ ಬೆಚ್ಚಂಡು ಏನು 2 ಈರುಳ್ಳಿ ಕಟ್ ಮಂದಿತ್ತೆ ಕಾಡೊಂದಲ್ಲ ಮಲ್ಲ 2 ಈರುಳ್ಳಿ, ತುಲೆ ಈರುಳ್ಳಿ ಕೆಂಪವಡು ಕೆಂಪ ಎಣ್ಣೆಟ ಫ್ರೈ ಮನ್ಪುಗ. ಇತ್ತೆ ನೆಸಲ್ ತಪ್ಪು ಪಡೊಂದುಲ್ಲ, ಒಂಜಿ ಟೊಮೆಟೊ ಪಾಡೊಂದುಲ್ಲ, ಚೂರು ಬಾಡಡು ಟೊಮೆಟೊ ನೆಕ್ ರುಚಿಗೆ ಬೋಡಿತನ ತುಪ್ಪು. ನಮ್ಮ ಈರುಳ್ಳಿ ಟೊಮೆಟೊ ದಲ್ಪನೆ ಪಾಡ್ನ ಬೇಗ ಸ್ಮೂತ್ ಹಾಕೊಂಡು ಬೇಗ ಬೇಯ್ಪುಂಡು. ಮತ್ತು 1 ಸ್ಪೂನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಇದು 1/2 kg ಚಿಕನ್ ತೆತ್ತಂದೆ ಬೋನ್ ಇತ್ತಿನ ಪಾಡೊಂದಿಲ್ಲ, ಶೋ ಕೊಡು ಮಿಕ್ಸ್ ಮನ್ಪುಗ. ಇದು 1 ಸ್ಪೂನ್ ಮಂಜಲ್ ಪಡ್ಗ, ఒక అర్ధ లెమన్ జ్యూస్ పడగా, నుండి 10 minutes ಶೋಕುಡ್ ಬೈಯೋಡು. ಇತ್ತೆ 2 ಸ್ಪೂನು ಚಿಲ್ಲಿ ಪೌಡರ್ ಪಾಡುವೆ. ನಮ್ಮ ಖಾರ ಎತ್ತು ಬೋಡ ಆತು ಪಾಡ್ನಾರು, ಚಪ್ಪೆ ಬೋಡಣ್ಣ ಚಪ್ಪೆ, ಖಾರ ಬೋಡಣ್ಣ ಖಾರ. ಏನೊಂಜಿ 3 ಸ್ಪೂನ್ ಪಾಡಿಯೆ. ఒక 1 ಸ್ಪೂನು ಜೀರಿಗೆ ಪೌಡರ್ ಪಾಡಿಯೆ, ఒక 2 ಸ್ಪೂನು
ಧನಿಯಾ ಪೌಡರ್ ಕೊತ್ತಂಬರಿ ಪೌಡರ್ ಪಡಿ ಬೊಕ 1 ಸ್ಪೂನ್ ಎಡ್ಡೆ ಮುಂಚಿದ ಪೌಡರ್ ಪಡಿ ಇದು ಮಿಕ್ಸ್ ಮನ್ಪುಗ ಕ್ಲೀನ್ ಅದು ಇದು ಒಂದು ಅರ್ಧ ಸ್ಪೂನ್ ಗರಂ ಮಸಾಲ ಪೌಡರ್ ಪಡುವೆ ಚೂರು ನೀರು ಪಡ್ಗ ಬೇಯರೆ ಒಂದು ಬೇಯೋಡು ಶೋಕುಡು ಇದೆ ಲಿಡ್ ಮುಚ್ಚದು ಬೇಯ್ಪಾಗ ಮುಚ್ಚಳ ಪಾಡ್ದು ಸರಿ ಚಿಕನ್ ಬೇಯೋದುಂಡು ನನ್ನೊಂದು 5 ಮಿನಿಟ್ಸ್ ಬೇಯೋಡು ಉಪ್ಪು ಚಪ್ಪೆ ಒಂಚೂರು ಪಡ್ದ ಉಪ್ಪು ಖಾರ ಪೂರ ತೂದು ಪಾಡ್ನಾಂಡು ಖಾರ ಜಾಸ್ತಿ ಬಡಿದ್ನಾಗ ಖಾರ ಪಾಡ್ನಾಂಡು ಇದು ಕ್ಲೀನಾಗಿ ಮಿಕ್ಸ್ ಮನ್ಪೆ ಶೋಕುಡು ಬೇಯ್ದಂಡು ಚಿಕನ್ ತುಲೆ ಇಂಚೆಲ್ಲ ಸರ್ವ್ ಮನ್ಪೊಲಿ ಇಂಚನೆ ಬೋಡಾಂಡ ಇಂಚೆಲ್ಲ ಸರ್ವ್ ಮನ್ಪೊಲಿ ಇಜಿಂಡ ಗ್ರೇವಿ ಬೋಡಾಂಡ ಯಾನು ತಾರೆ ದಪ್ಪೇರು ದತ್ತೈತೆ ಐನು ಪಾಡೊಂದುಲ್ಲೆ ಅರ್ಧ ಗಡಿ ತಾರೆ ದಪ್ಪೇರು ಒಂದು ಶೋಕುಡು ಕೊದಿಯಾಡು ಒಂಜಿ 5 ನಿಮಿಷ ಚಿಕನ್ದೊಟ್ಟಿಗೆ ಬೇಯಾಡು ಚಿಕನ್ ಶೋಕುಡು ಬೇಯ್ದಿನ ಯಾನ ಸರ್ವ್ ಮಾಡ್ತಂದ್ರೆ ಚಪಾತಿ ಇಡ್ಲಿ ఒక ವೈಟ್ ರೈಸ್ ಬಾಯ್ಲ್ಡ್ ರೈಸ್ ಪೂರೆಕ್ಲ ಹಾಕೊಂಡು ಮಸ್ತ್ ಟೇಸ್ಟ್ ಆದಪ್ಪುಂಡು ಅದಕ್ಕೆಲ್ಲ ಅವರ ಟ್ರೈ ಮನ್ಪುಲೆ ಫ್ರೆಂಡ್ಸ್ ಮಸ್ತ್ ಡಿಫ್ರೆಂಟ್ ರೆಸಿಪಿ ನಿಗ್ಲಿಗೆ ಈ ರೆಸಿಪಿ ಇಷ್ಟ ಅಂಡ ಒಂದು ಲೈಕ್ ಕೊರ್ಲೆ ಅಂಚನೆ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ ఒక ನಿನ್ನ ಫ್ರೆಂಡ್ಸ್ ರಿಲೇಟಿವ್ಸ್ ಪೂರ ಶೇರ್ ಮಾಡ್ಲೆ ಬಾಯ್ ಹಳ್ಳಿಡು ಜಾಸ್ತಿ ಹಳ್ಳಿದಾಕಲು ಒಪ್ಕೊಂಡು ಒಂದು ಉಗುರು ಸುತ್ತಗೂ ಪೂರ ಮಸ್ತ್ ಇಡ್ಡೆ ಇತ್ತೆ ಬರ್ಸದ ಸೀಸನ್ಗೆ ಜಾಸ್ತಿ ಕಾರು ಬೊಕ ಕೈ ಪೂರ ಉಗುರು ಸುತ್ತಾಪುಂಡು ತುಳುಟು ಕೆಲ್ಲು ತಾರಿನಿ ಪನ್ಪೇರು ಕಾರ್ಲ ಕೆಲ್ಲು ತಾರು ಕೆಲಸಲ ಜಾಸ್ತಿ ನಮ್ಮ ತೋಟಡ ಇಟ್ಟೆ ನೇಟೆ ಪುರ ಕೆಲವರು ಸಿಟಿ ತಕ್ಲೆಗ್ಲ ಹಾಪುಂಡು ಅವಂಜಿ ಕಾಯಿಲೆ ಲೆಕ್ಕ ಕೆಲವರಿಗೆ ನೀ ಎನ್ನ ಆತಂಡು ಏಪಲ ಆತಜಿ ಈ ಸಲ ಆತಂಡು ಕೆಲ್ಲು ತಾರ್ನು ಯಾಕೊಂಜಿ ಇಲ್ಲದನೆ ನಾನು ಮರ್ದು ಪನ್ಪೆ నేను కట్ పీస్ మన్పొడు నేను ಒಂದು ಇಂಚ ಹೊಟ್ಟೆ ಮನ್ಪೊಡು ಇಂಚ ಹೊಟ್ಟೆ ಮಂತದು ನಮ್ಮ ಬೇನೆದ ಉಗುರುಗು ಇಂಚ ದೀವೊಟ್ಟು ಇಂಚದೀದು ಒಂಜಿ 1 ಅವರ್ ಇಂಚನೆ ದೀದು ಕುಲ್ಲೋಡು ಅವು ಜುಮ್ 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 ಹಾಪುಂಡು ಮಸ್ತ್ ಎಡ್ಡೆ ನೋಡೋಲಿ ಇದು ಟೈಟ್ ನೂಲು ಕಟ್ಟದು 1 ಅವರ್ ಇಂಚ ದೀವೋಡು ಎತ್ತವಲೆ ಬೊಕ ಈ ದೈ ಇಜ್ಜನ್ನಕಲು ಲೆಮನ್ ಕಟ್ ಮಂತದು ಐನ್ಲ ರೌಂಡ್ ದೆತ್ತದು ಇಂಚ ಮಂತ ದೀಂಡ ಬೇಗ ವಾಸಿ ಹಾಪುಂಡು
ಒಂದು ಮನೆ ಮದ್ದು ఒక ಜಾಸ್ತಿ ಅನ್ನ ಡಾಕ್ಟರ್ ನಡಿಪೋಲಿ